ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಏನೇನು ಅನ್ಪುಗ ಚಿಕನ್ ಉರ್ವೋಲ್ ಚಿಕನ್ ಮ್ಯಾರಿನೇಷನ್ ಮನ್ಪೆರೆ. ಗರಂ ಮಸಾಲ 3 ಸ್ಪೂನು, ರೆಡ್ ಚಿಲ್ಲಿ 1 ಸ್ಪೂನು, ನಿಕ್ಲಿ ಖಾರ ಬುಡ್ತಿನ 2-3 ಸ್ಪೂನ್ ಪಾಡಲ್ಲಿ 1 ಸ್ಪೂನ್ ದಾತು ಟರ್ಮರಿಕ್ ಪೌಡರ್, 1 ಸ್ಪೂನು ಪೆಪ್ಪರ್, ವೈಟ್ ಪೆಪ್ಪರ್, ರುಚಿಗೆ ತಕ್ಕ ಉಪ್ಪು, ಒಂಜಿ ಮಲ್ಲ ಲಿಂಬೆ ಪಳಿಬಾರ್ದು ಐತ ರಸ ಪೌಡರ್, 2 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಇತ್ತೆ ನಮ್ಮ ಸರಿ ಮಿಕ್ಸ್ ಮನ್ಪುಗ. ಇತ್ತೆ ಮಿಕ್ಸ್ ಮಂತೇಕ ಚಿಕನ್ ಪಾಡ್ಬೇಕು. ಚಿಕನ್ ನೀರು ಸರಿ ಅರ್ಥ ಪಾಡು. ಇತ್ತೆ ಮಸಾಲ ಪಾಡ್ದು ದಿಕ್ಕ ನಾನು ಅರ್ಧ ಗಂಟೆ ಮ್ಯಾರಿನೇಟ್ ಆಯ್ರ ದಿಕ್ಕ. ನಮ್ಮ ಒಂಜಿ ಬರಲಿ ದಿತ್ತು ಇಂತ ಎಣ್ಣೆ ಪಾಡ್ದು ಮುಂಚೆ ಫ್ರೈ ಮನ್ಪುಗ. ಇತ್ತೆ ತೋಪುಡು ನೀರು ದಿಕ್ಕ ಆ ಫ್ರೈ ಮಂತಿರ ಮುಂಚಿನ ದಿಕ್ಕ 15 ನಿಮಿಷ ದಿಕ್ಕ ನೀರು. ಇತ್ತೆ ನಾವು 15 ನಿಮಿಷ ಇದು ಮಿಕ್ಸಿ ಪಾಡ್ಗ ಚೌಲಿ ಆಯ್ಕ ಮಿಕ್ಸಿ ಪಾಡ್ ನಮ್ಮ ಗ್ರೈಂಡ್ ಮಾಡಿ. ಇತ್ತೆ ಮಸಾಲ ಅರ್ಧ ನೈಸ್ ಅದನ್ನ ಇತ್ತೇಕ್ ಕೊತ್ತಂಬರಿ ಪಾಡ್ಗ, ಕೊರಿಯಾಂಡರ್ ಪೌಡರ್, ಒಂಜಿ ಎಲ್ಲಿ ಉಳಿದ ಗಾತ್ರದ ಪುಳಿ ಪಾಡ್ಗ. ಇತ್ತೆ ಒಂದ ನೀರು ಪಾಡ್ದು ಒಂದ ನೈಸ್ ಅವಳು ಬನೆಲ್ಲ ಐಕೆ ಬೆಣ್ಣೆ ಪಾಡ್ಗ ಚೂರು ತಾರ್ದನೆ ಪಾಡು ಐದಕ್ಕೊಂದು ಬೆಣ್ಣೆ ಪಾಡು ಸರಿ ಇಂತ ಬೆಣ್ಣೆ ಮೆಲ್ಟ್ ಆವಡು. ಇತ್ತೆ ಕರಿಬೇವು ಫ್ರೈ ಆಯ್ಕ ನಮ್ಮ ಕ್ಯಾಶು ಪಾಡ್ಗ ಶೋಕ್ ಫ್ರೈ ಮಂತುಗ. ಇತ್ತೆ ನಮ್ಮ ನೀರುಳ್ಳಿ ಪಾಡ್ಗ ನೆಕ್ಕು. ಇತ್ತೆ ಶೋಕ್ ಫ್ರೈ ಮಂತುಗ ನೀರುಳ್ಳಿ ಪಾಡ್ದು. ಇತ್ತೆ ಚಕ್ಕೆ ಬೊಕ್ಕ ಚಕ್ಕೆದ ಹಿರೆ ಬೊಕ್ಕ ಏಲಕ್ಕಿ ಸ್ಟಾರ್ ಏಲಕ್ಕಿ ಪೂರ ಒಂಚೂರು ಪಾಡು. ಬಿರಿಯಾನಿ ಪಾಡ್ನ ಬಿರಿಯಾನಿ ಹಿರೆ ಮತ್ತೆ ಗ್ರೈಂಡ್ ಮಂತಿನ ಮಸಾಲ ಪಾಡ್ಗೈಕು. ಮತ್ತೆ ಸರಿ ನಾವು ಮಿಕ್ಸ್ ಮಾಡ್ತೀಗ ಸರಿ ಕೊದ್ದಿವ್ ನಾನು ನಮ್ಮ ಮ್ಯಾರಿನೇಟ್ ಹತ್ತಿನ ಚಿಕನ್ ಪಾಡ್ಗ. ಮತ್ತೆ ಶೋಕು ಮಿಕ್ಸ್ ಮಾಡ್ತೀಗ ನಮ್ಮ ಅರ್ಧ ಗಂಟೆ ಮ್ಯಾರಿನೇಷನ್ ಆಂಡ ಅವು ಸೋಕು ಟೇಸ್ಟ್ ಆಗ್ಬೋದು. ಸರಿ ಒಯ್ಪುಂಡು ಉಪ್ಪು ಖಾರ ಪುಳಿ ಪುರ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು. ಸರಿ ಮಿಕ್ಸ್ ಮಾಡ್ತೀವಿ. ಇತ್ತೆ ಉಪ್ಪು ಪಾಡ್ಗ ನಮ್ಮ ಸುರುಕು ನಮ್ಮ ಮ್ಯಾರಿನೇಷನ್ ಮಾಡ್ಕೊಂಡಾಗ ಉಪ್ಪು ಪಾಡ್ದ ಇತ್ತೆ ಒಂತೆ ಉಪ್ಪು ಪಾಡ್ನೆ ಯಾವುದು ಇತ್ತೆ ಸರಿ ಮಿಕ್ಸ್ ಮನ್ಪುಗ ಉಪ್ಪು ಪಾಡ್ದು. ಇತ್ತೆ ನಮ್ಮ ಒಂದು ಕಡೆ ಅವು ಎಲ್ಲಿ ಆದಿತ್ತು 10 ಜಿ ನಾನ್ ಸ್ಟಿಕ್ ಕಡೆ ಇದೀವ ನಮ್ಮ ಐಟು ಶೋಕು ಡ್ರೈ ಹಾಕೊಂಡು ಇತ್ತೆ 5 ನಿಮಿಷ ಲೋ ಫ್ಲೇಮ್ ಇಡದಿಕ್ಕ ನಮ್ಮ. ಇತ್ತೆ ನಮ್ಮ ಇಲ್ಲೇ ಬರಲದಿಕ್ಕ ಕೊಂಜಿ ಬೆಣ್ಣೆ ಪಾಡ್ದು ಬೇಯಿಸೋಕೆ ಗ್ರೇವಿ ಇತ್ತಂದರೆ ಗಟ್ಟಿ ಆಣಿತ್ತೆ ಮಸಾಲ ನಮ್ಮ ಸರಿ ಕಲರ್ ಡೌನ್ ಕೊಡು. ಇತ್ತೆ ಲಾಸ್ಟ್ ನಮ್ಮ ಕರಿಬೇವು ಮಿಕ್ಸ್ ಮಂದು ಫ್ರೈ ಮಂದಿನ ಪಾಡ್ಗ ನಾನು ಮಿಕ್ಸ್ ಮಾಡ್ಬೋದು ಡ್ರೈ ಹಾಕೊಂಡಿತ್ತೆ. ಲಾಸ್ಟ್ ಐತೆ ಕೊತ್ತಂಬರಿ ಸೊಪ್ಪು ಒಂದು ಆಂಡು. ಓಕೆ ಫ್ರೆಂಡ್ಸ್, ಚಿಕನ್ ಊರಲ್ಲಿ ರೆಡಿ ಆತ್ನಿತ್ತೆ ಮಸ್ತ್ ಟೇಸ್ಟಿ ಅದಕ್ಕೊಂಡು ನಿಕಲರ ಟ್ರೈ ಮನ್ಪ್ಲೆ. ಓಕೆ, ಈ ವಿಡಿಯೋ ನಿಕ್ಲಿ ಇಷ್ಟ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಹೊಸ ರೆಸಿಪಿದೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ನಮಸ್ಕಾರ ಫ್ರೆಂಡ್ಸ್.